ದುಂಬತ ಉಂಡುಮಲ್ತಿ ಬೆಮ್ಮೆರೆಯನ್ನು ಸುಗಿತೊಂದು ನೇರ ಪ್ರಸಾರಡು ಈ ಲೇಸನು ತೋಂದು ಪುನಂಚಿನ ಸರ್ವಧರ್ಮದ ಬಂಧುಲೇನೆ ತರೆತಗ್ಗಾದ ಸೊಲೈತಿದೆ ಎದ್ಕೊಂಡು ಇನಿಕಾನಗ ಹರಿಕಥಾ ಪರಿಷತ್ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ 10ನೇ ವರ್ಷದ ಉಚ್ಚಯದ ಪೊರ್ತು ಪುರಾಣದ ಜ್ಞಾನನು ನೈತಿಕ ಸಂದೇಶದೊಟ್ಟಿಗೆ ಜನಗಳಿಗೆ ಮುಟ್ಟವನಂಚಿನ ಒಂಜಿ ಮಾಧ್ಯಮ ಅಂದಿತ್ತಂಡ ಅವು ಹರಿಕತೆ ಇಂಚಿತ್ತಿನ ಹರಿಕತೆಯನ್ನು ಸಮಾಜಗೂ ಮುಟ್ಟವನಂಚಿನ ಮಾಮಲ್ಲ ಬೆನ್ನಿವೆನ್ ಪುನಃ ಒಂಜಿ ಸಂಸ್ಥೆ ಹರಿಕಥಾ ಪರಿಷತ್ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಈ 10ನೇ ಉಚ್ಚಯದ ಪೊರ್ತುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಹರಿಕಥಾ ಪರಿಷತ್ ರಿಜಿಸ್ಟರ್ಡ್ ಮಕ್ಕಳ ಒಟ್ಟು ಸೇರಿಗೆಡೆ ಹರಿಕತೆ ಪರ್ಬ ಪನ್ಪುನ ಪೊರ್ಲುದ ಲೇಸ್ ನಮೇನಿ ತುಳು ಭವನದ ಸಿರಿಚಾವಡಿಡ ಮಲ್ತೊಂದುಲ್ಲ ಲೇಸದ ದುಂಬತ ಇನಿತ ಈ ಲೇಸಿಗೆ ಭಿನ್ನಾದಿಗೆ ದಮನಟಿ ಕುಲೇರ ಬೈದಿನ ಭಿನ್ನೆರೇನೆ ಮತರ್ಮೆಗಲೆಪ್ಪುನ ಪೊರ್ತು ಇನಿಕಾನಗ ಈ ಲೇಸಿಗೆ ಪಾಲ್ಪಡೆಯ ಬೈದಿನ ಭಿನ್ನೇರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರುಕಾರು ವಿದ್ಯಾರತ್ನ ಸಂಸ್ಥೆ ಅಂಚನೆ ಬಿಜೆಪಿದ ರಾಜ್ಯ ಕಾರ್ಯಕಾರಿಣಿ ಸಮಿತಿಯ ಸದಸ್ಯರಲ್ಲಂದು ಮೇರೆ ವೇದಿಕೆ ಬರಡು ಅವೇ ಪ್ರಕಾರ ಶಿವಾನಂದ್ ಕರ್ಕೇರ ರಂಗನಟರು ಸಾಹಿತಿ ನಿರ್ದೇಶಕರು ಮೇರೆ ಈ ಇನಿತ ಲೇಸಡೆ ಭಿನ್ನಾದಿಗೆ ಮನೆಟಿ ಕುಲ್ಲೇರಲೇರು ಅವೇ ಪ್ರಕಾರ ದಯಾನಂದ್ ಜಿ ಕತ್ತಲ್ ಸಾರ್ ತುಳು ಸಾಹಿತ್ಯ ಕಡೆಯಿಂದ ಗುರುಕಾರ್ ಮೇರೆ ಇನಿತ ಗುರುಕಾರ್ ಮೇಸ್ತಾನ ಕುಲ್ಲೇರಲೇರು ಅಂಚನೆ ನಿಟ್ಟೆ ಗೊತ್ತು ಶಶಿಧರ್ ಶೆಟ್ರು ಸದಸ್ಯರು ತುಳು ಸಾಹಿತ್ಯ ಅಕಾಡೆಮಿ ಮೇರ್ಲ ಮುಕ್ಲೇನ್ ಮಾತಾ ಮತರ ಮೇಲೆ ತಂದು ಬರೋದು ಈ ಮೂಲಕ ಕೇಳೊಂದುಲ್ಲೆ ಒವ್ವೇ ಲೇಸಿನ ಉದೀಪನ ಮಲ್ಪನಾಗ ದೇವೇರ್ನ ಸುಗಿಪು ದೊಟ್ಟಿಗೆ ಉದೀಪನ ಮಲ್ಪನು ನಮ್ಮ ಸಂಪ್ರದಾಯ ಅವೇ ಪ್ರಕಾರ ಇನಿತ ಈ ಲೇಸಿಗೆ ನಮ್ಮ ದೇವೇರ್ನ ಸುಗಿಪು ದೊಟ್ಟಿಗೆ ಉದೀಪನ ಕೊರಿಯರೆ ಶ್ರೀಮತಿ ಶ್ರುತಿ ಚಂದ್ರಕಾಂತ್ ಮೇರೆ ಮತರ ಮೇಲೆ ಬರೋದು ಈ ಮೂಲಕ ಕೇಳೊಂದುಲ್ಲೆ ಓಂಕಾರೇಶ್ವರ ವಿನಾಯಕ ಜಯ ಗಣನಾಥ ಗಜವದನ ಮಂಗಳದಾತ ಭವಹರಣ ಸುರಮುನಿ ಸೇವಿತ ಶುಭಚರಣ ಓಂಕಾರೇಶ್ವರ ವಿನಾಯಕ ಆಚಾರ ಚರಣ ವಿಶ್ವಂಭರಣ ಉಕಾರ ಲಂಬೋದರ ವಿಕರಣ ಅಕಾರ ಚರಣ ವಿಶ್ವಂಭರಣ ಉಕಾರ ಲಂಬೋದರ ವಿಕರಣ ಮಕಾರ ಮಸ್ತಕ ಶಿವ ಶಿವ ಸ್ಮರಣ ಮಕಾರ ಮಸ್ತಕ ಶಿವ ಶಿವ ಸ್ಮರಣ ಜಯ ಜಯ ಪ್ರಣಮೇಶ ಈಶ ಜಯ ಜಯ ಪ್ರಣಮೇಶ ಈಶ ಓಂಕಾರೇಶ್ವರ ವಿನಾಯಕ ಪಾಶಾಂಕುಶಧರ ಪಾಪ ವಿಮೋಚನ ರಕ್ಷಿಸು ಎಮ್ಮನು ಗಜಾನನ ಪಾಶಾಂಕುಶಧರ ಪಾಪ ವಿಮೋಚನ ರಕ್ಷಿಸು ಎಮ್ಮನು ಗಜಾನನ ಲಂಬೋದರನೇ ನಂಬಿದೆ ನಿನ್ನನು ಲಂಬೋದರನೇ ನಂಬಿದೆ ನಿನ್ನನು ಬೆಂಬಿಡಬೇಡವೋ ಗಜಾನನ ಬೆಂಬಿಡಬೇಡವೋ ಗಜಾನನ ಓಂಕಾರೇಶ್ವರ ವಿನಾಯಕ ಜಯ ಗಣನಾಥ ಗಜವದನ ಮಂಗಳದಾತ ಭವಹರಣ ಸುರಮುನಿ ಸೇವಿತ ಶುಭಚರಣ ಓಂಕಾರೇಶ್ವರ ವಿನಾಯಕ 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 ಬತ್ತು ಸೇರಿಕಾಯಿನ ಮಾತ ಕಲಾಭಿಮಾನಿಗಳೇನ ಎದುಕೊಂಡ್ರೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ಹರಿಕಥಾ ಪರಿಷತ್ ಕುಡ್ಲ ನೆತ್ತ ಜತೆ ಸೇರಿಕೆಡೆ ಒಟ್ಟು ಸೇರಿಕೆಡೆ ಹರಿಕಥಾ ಪರಿಷತ್ದ 10ನೇ ವರ್ಷದ ಈ ಒಂಜಿ ಪರ್ಬ ನೆತ್ತ 10 ಹರಿಕಥದ ಗೊಂಚೆಲಡು ಮೂಜಿ ಕಾರ್ಯಕ್ರಮ ಆಡು ಇನಿ 4ನೇ ಕಾರ್ಯಕ್ರಮ ಇನಿ ನಡತೊಂದುಂಡು ಹರಿಕತೆ ಈ ಒಂಜಿ ವಿಶೇಷ ಸಂದರ್ಭಡು ಇನಿ ಈ ಹರಿಕಥಾ ಕಾರ್ಯಕ್ರಮದ ಪೂರ್ವಭಾವಿಯಾದ ನಡಪಂಚಿನ ಈ ಸಭಾ ಕಾರ್ಯಕ್ರಮಕ್ಕೂ ನಮ್ಮ
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರಾಯನಂಚಿನ ಶ್ರೀ ದಯಾನಂದಜಿ ಕತ್ತಲ್ ಸಾರ್ ಅರೇನು ಪ್ರೀತಿಡು ಯಾನು ಎದ್ಕೊನುವೆ ಅಂದದೆ ಬರ್ತದೆ ಹಾರಾರ್ಪಣೆ ಮಾಡಿಕೊಡ್ಕೆ ನಾನು ಬತ್ತನಂಚಿನ ಆದರಣೀಯ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರುಕಾರ್ಯರು ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥೆ ದೇರ್ಲಕಟ್ಟೆ ಮುಖ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕಾರಿಣಿ ಸಮಿತಿದ ಸದಸ್ಯರಾದಿತ್ತರಂಚಿನ ಆದರಣೀಯ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆ ನಾನು ಪ್ರೀತಿಪೂರ್ವಕವಾದ ಎದುಕೊನುವೆ ಈ ವೇದಿಕೆ ಸೋಲ್ಮೇಲು ಅದೇ ರೀತಿ ನಮ್ಮ ರಂಗಕರ್ಮಿಯಾದ ಸಾಹಿತಿಯಾದ ಜಿಲ್ಲೆಡು ಮಾತ್ರ ನಮ್ಮ ಕರ್ನಾಟಕ ರಾಜ್ಯದ ಪುಗರ್ತದ ಆದರಣೀಯ ಶ್ರೀ ಶಿವಾನಂದ ಕರ್ಕೇರ್ ಶಿವಾನಂದ ಕರ್ಕೇರ್ ಆರು ನಮ್ಮ ಹರಿಕಥಾ ಪರಿಷತ್ತದಲ ಸದಸ್ಯರಾದೊಳ್ಳೆರು ನಮ್ಮ ಪುರಾಣದ ಜ್ಞಾನನು ಸಮಾಜಕ್ಕೆ ಮುಟ್ಟಾಣುಚಿನ ಪ್ರಯತ್ನ ಜ್ಞಾನದ ಬಲ್ಪು ಲೋಕೊರ್ಮೆ ಪಸರುಡು ಪನ್ಪುನ ಸಾಂಕೇತಿಕವೈನ ತುಡರ್ನ ಅರ್ಲಾವ್ನ ಮೂಲಕ ಈ ಲೇಸಿಗೆ ನಮ್ಮ ಚಾಲನೆ ಕೊರೊಂದುಲ ಬತ್ತಿನ ಬಿನ್ನೇರು ಮಾತ ಕೈ ತಾಂಗು ಕೊರ್ದು ಈ ಒಂಜಿ ತುಡರ್ನ ಅರ್ಲಾದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹರಿಕಥಾ ಪರಿಷತ್ ರಿಜಿಸ್ಟರ್ಡ್ ಮಂಗಳೂರು ನೆತ್ತ ಒಟ್ಟು ಸೇರಿಗೆಡೆ ಹರಿಕಥಾ ಪರಿಷತ್ದ 10ನೇ ವರ್ಷದ ಉಚ್ಚಯದ ಐಶ್ವರ್ಯಗಾದೆ ಹರಿಕತೆ ಪರ್ಬನೆ 10 ಹರಿಕೀರ್ತನ ಗೊಂಚಿಲ್ದ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿನಂಚಿನ ಮೆಕ್ಲೆಗೆ ಸುರುಕಾದೆ ಅಭಿನಂದನೆ ಸಲ್ಲಿಸ ಒಂದು ಹರಿಕತೆ ಪರ್ಬ ಬಹಳ ಮುಖ್ಯವಾದ ನಮ್ಮ ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ಇತ್ತೆದ ನಮ್ಮ ದಯಾನಂದಜಿ ಕತ್ತಲ್ ಸರ್ ಬೊಕ್ಕ ಮಾತ ಗೌರವಾನ್ವಿತ ಸದಸ್ಯರು ಸೇರೊಂದು ಕತ್ತಲ್ ಸರ್ ಈ ಅಕಾಡೆಮಿದ ಅಧ್ಯಕ್ಷ ಆಗಿ ನಡೆದ ಬೊಕ್ಕ ಇಂದು ಎನ್ನ 2ನೇ ಕಾರ್ಯಕ್ರಮ ಈ ವೇದಿಕೆಡು ಯಾನ್ ಬರ್ಪುಣ ಅಂಚಿನ ವೇದಿಕೆಡು ಯಾನ್ ಯಾಪಲ ಮಾಧ್ಯಮಡು ತೂಂದುಪ್ಪು ದಾನಿಂದ ಪನ್ನಗ ದಯಾನಂದಜಿ ಕತ್ತಲ್ ಸರ್ ತುಳುಕು ಬೋಡಾದ ಮಂತಿನಂಚಿನ ಕೆಲಸ ಅತ್ತಂದಾಂಡ ಬೇತೆ ಬೇತೆ ರೀತಿಡು ಆರೆ ಈ ಒಂಜಿ ಅಕಾಡೆಮಿದ ಒಟ್ಟಿಗೆ ಉಪ್ಪುನಂಚಿನ ನಮ್ಮ ದಿನನಿತ್ಯ ತೂಪ ಬಹಳ ಮುಖ್ಯವಾದ ತುಳು ನಮ್ಮ ಅಪ್ಪೆ ಭಾಷೆ ನಿಜವಾದ ನಾವು ಮಾತಿರಲ್ಲ ಇನಿ ಬಾರಿ ಮಲ್ಲ ಪುದರಡೆ ತುಳುನು ಎನ್ಮನೆ ಪರಿಚಯದಾಗ ಸೇರವಡು ತುಳುನು ಸೇರವಡು ನಾಡ ಸುರುಕಾದ ರಾಜ್ಯ ಸರ್ಕಾರ ಇನ್ನು ಅಧಿಕೃತ ಭಾಷೆ ಅದು ಘೋಷಣೆ ಮನ್ಪೊಡು ಮಸ್ತ್ ಬೇಡಿಕೆಲು ನಮ್ಮ ದುಮ್ಮುಂಡು ಈ ಒಂದು ಸಂದರ್ಭಡೆ ನಮ್ಮ ಈಗ ಮಾತಿರಲ್ಲ ಸಹಕಾರ ಮನ್ಪುಣ ಬಹಳ ಅಗತ್ಯತಲ ಉಂಡು ಇನ್ನು ಬಹಳ ಮುಖ್ಯವಾದ ವೇದಿಕೆಡೆ ನಮ್ಮೊಟ್ಟಿಗೆ ಈ ಒಂಜಿ ಸಭೆತ ಗುರ್ಕಾರರಾದ ದಯಾನಂದಜಿ ಕತ್ತಲ್ ಸರ್ ನಮ್ಮೊಟ್ಟಿಗೆ ಒಳ್ಳೆರು ನಮ್ಮ ಎಲ್ಲ ಬಹಳ ಆತ್ಮೀಯರು ಅತ್ತಂದೆ ಹಿರಿಯರು ಮಾರ್ಗದರ್ಶಕರು ಎನ್ನ ಮಾತ ಕೆಲಸಗಳ ಮಾತ ರೀತಿಡ್ಲ ಮಾರ್ಗದರ್ಶನ ಮನ್ಪುನಂಚಿನ
ನಮ್ಮ ಹರಿಕಥಾ ಪರಿಷತ್ತದ ಅಧ್ಯಕ್ಷರು ಗುರ್ಕಾರ್ ರಾಯ್ನಂಚಿನ ಗೌರವಾನ್ವಿತ ಪುದರ್ ಪೈನಂಚಿನ ವಕೀಲರ್ಲಾದ ಪುನಂಚಿನ ಮಹಾಬಲ್ ಶೆಟ್ಟಿ ನಮ್ಮೊಟ್ಟಿಗೆ ವೇದಿಕೆಡುಲ್ಲೇರು ಎನ್ನ ಕುಡೂರಿ ಮಾರ್ಗದರ್ಶಕ್ಕೆ ಎನ್ನ ಮಾತ ಕಾರ್ಯಕ್ರಮಡ್ಲ ಪೂರ್ತಿಯಾದ ಬೆರಿಬೊಟ್ಟು ಸಹಕಾರ ಕೊರ್ಪುನಂಚಿನ ಇಂಕ್ಲನ ಶಿವಾನಂದ ಕರ್ಕೇರಿ ನಮ್ಮೊಟ್ಟಿಗೆ ಒಲ್ಲೇರು. ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯಿನಂಚಿನ ನಮ್ಮ ನಿಟ್ಟೆ ಸಚಿದರನ್ನೇ ಯಾಪಲ ಎಂಕುಲು ಕಾಂಡ ಪಾತ್ರನಿರಂಡು ಫೋನ್ ಮೂಲಕ ಒಟ್ಟಾದ ಮಾತೆಲ್ಲ ಸೇರೊಂದು ಈ ಒಂದು ಕಾರ್ಯಕ್ರಮನ ನೇರ ಪ್ರಸಾರ ಮನ್ಪುನಂಚಿನ ಎನ್ನ ಮಾತ ಮಾಧ್ಯಮದ ಮಿತ್ರರು ಮುಲ್ಪ ಸೇರಿದೇರು ಮಾತಿರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಇಂಚಿತ್ತಿನ ಕೆಲಸ ಆವಡು ನಮ್ಮ ತುಳುಕು ಸಂಬಂಧಪಟ್ಟದು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪುನಲ್ಪ ಇನ್ನು ಯಕ್ಷಗಾನ ಆದಿಪ್ಪು ಅತಂದಾನ ಹರಿಕಥೆ ಆದಿಪ್ಪು ಈ ರೀತಿಯ ಕಾರ್ಯಕ್ರಮ ಆನಂದ ಅನಗ ನಮ್ಮ ತುಳು ನಾಡದ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ಪೂರ ಅಲ್ಪ ಒಂದು 4 ಜನ ಲೆಪಡಾದ ಅಕಲ ಪಾತ್ಯರ್ಪಾನ ಮಾತಾ ವಿಚಾರಲ ನಂಗೆ ಜನಕ್ಲೆಗೆ ತಿಕ್ಕೇರೆ ಸಾಧ್ಯತೆ ಉಂಡು. ಒಟ್ಟಾದ ತುಳುತ ಈ ಒಂಜಿ ಸಂಬಂಧಪಟ್ಟಂಚಿನ ಈ ಒಂಜಿ ಅಕಾಡೆಮಿಡೆ ಈ ಒಂಜಿ ಹರಿಕಥಾ ಪರಿಷತ್ತದಕ್ಕಲು ಮುಲ್ಪ ಆಯೋಜನೆ ಮಂತಿನ ಕಾರ್ಯಕ್ರಮ ನಿಜವಾದಲ ಬಹಳ ಖುಷಿ ಕೊರ್ಪುಂಡು. 10 ದಿನದ ಕಾರ್ಯಕ್ರಮ ನಾಲ್ಕನೇ ದಿನ ಏನಿ ಕಾರ್ಯಕ್ರಮ ನಡತೊಂದುಂಡು. ಹರಿಕಥೆಯನ್ನು ಪನ್ನಗ ನಮಕ್ ಮಾತಿರೆಗಳ ಗೊತ್ತುಂಡು ಯಾನ ಬಾರಿ ಮಲ್ಲ ಹರಿಕಥೆ ಪ್ರಿಯೆ ಏನಡ ಇತ್ತೆಲ ಗುರ್ರಾಜುಲ್ ನಾಯ್ಡು ಪಂತಿನಂಚಿನ ಗಜಗೌರಿ ವೃತ್ತ ಅನ್ನೊಂದು ಹರಿಕಥೆ ಪಂತಿರು ಭಾರಿ ಶೋಕು ಕೇನ್ಗ ಅಂದಾಪುಂಡು. ದಾನಿಂದ ಪನ್ನಗ ಆ ಅಂಚಿತ್ತಿನ ಇನಿ ಭದ್ರಗಿರಿ ಅಚ್ಯುತದಾಸ್ಯರ್ಲ ಗುರ್ರಾಜುಲ್ ನಾಯ್ಡ್ಲ 2 ಜನ ಹಿರಿಯರು ಭಾರಿ ನೆಟ್ಟು ಈ ಹರಿಕಥೆದ ನೆಟ್ಟು ಬೆನ್ನಿ ಬೆಂತಲ ಅವತ್ತಂದು ಎತೋ ಜನ ಇನಿ ಮಹಾಬಲ್ ಶೆಟ್ರು ಮುಲ್ಪ ಆ ಹರಿಕಥೆದ ಕಮ್ಮಿ ನನಾತು ಒರಿಯೋಡು ಜನಕ್ಲೆಗ್ ಒಂಜಿ ಹರಿಕಥೆ ಅಂದು ಪನ್ನಗ ಇತ್ತು ಒಂಜಿ ಉದಾಹರಣೆಗೆ ಒಂಜಿ ಭಕ್ತ ಕುಂಬಾರ ಎಂದು ಆ ಒಂಜಿ ಅತನ ಘೋರ ಕುಂಬಾರ ಎಂದ್ಲ ಪನ್ಪೇರಿಗೆ ಆ ಒಂಜಿ ಭಕ್ತ ಕುಂಬಾರನ ಹರಿಕಥೆ ಅನ್ನಗ ನಮ್ಮ ಇಡೀ ನಮ್ಮ ಕತೆ ನಮಕ್ಕೆ ಅಂಚಿತ್ರ ಮಸ್ತ್ ಕಥೆಗಳನ್ನು ಹರಿಕಥೆದ ಮೂಲಕ ಐತ ಒಟ್ಟಿಗೆ ಹರಿದಾಸಿಯರ್ನಕಲು ಪನ್ಪುನಂಚಿನ ಉಪಕಥೆಗಳು ನಮ್ಮ ಇಡೀ ಜೀವಮಾನದ ಒಂಜಿ ವ್ಯವಸ್ಥೆಗೆ ಬಹಳ ಆದರ್ಶಕವಾದ ಅವು ಉಪ್ಪುಂಡು. ಒಟ್ಟಾದ ಇಂಚಿತ್ತಿನ ಕಾರ್ಯಕ್ರಮನ ಆಯೋಜನೆ ಮಂತದು ಇನಿ ತುಳು ಸಾಹಿತ್ಯ ಅಕಾಡೆಮಿಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಎಕಡೆ ಪಲ್ನೆಕನೆ ಕತ್ತಲ್ ಸರ್ ಅಧ್ಯಕ್ಷರಾಗಿ ನೋಡ್ಬೇಕು ಮಸ್ತ್ ಕಾರ್ಯಕ್ರಮ ಆ ಒಂದುಂಡು ದುಮ್ಮದ ಅಧ್ಯಕ್ಷರನಕಲ ಭಾರಿ ಮಲ್ಲ ಮಾತಾಡು ಈ ಒಂದು ತುಳು ಸಾಹಿತ್ಯ ಅಕಾಡೆಮಿದ ಭವನ ಆ ಓಡು ಅಂಡ್ಲ ಬೆಂಚಿನಕ್ಕಲು ಮಸ್ತ್ ಜನ ಒಳ್ಳೇರು 5 ದುಮ್ಮದ ಅಧ್ಯಕ್ಷರನಕಲ್ಲ ಪೂರ ಎಲ್ಲ ಭಾರಿ ಎಡ್ಡೆ ರೀತಿಡು ಕೆಲಸ ಮಂತ್ರಿ ನಡೆದವರ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಾರಿ ಪೊರ್ಲುದ ಒಂಜಿ ಭವನದ ರಚನೆ ಆದ ಬೇತೆ ಬೇತೆ ರೀತಿದ ತುಳುಕು ಸಂಬಂಧಪಟ್ಟಂಚಿನ ಮಾತ ಕಾರ್ಯಕ್ರಮನ ಆಯೋಜನೆ ಮನ್ಪೇರೆ ಇನ್ನು ಬೇತೆ ಕಡೆಗೆ ಪೋಡು ಜಿದಾಯನ ಮನ್ನಗ ಬಾರಿ ಪೊರ್ಲುದ ವೇದಿಕೆ ಮುಲ್ಪ ನಿರ್ಮಾಣ ಆತನು ಮುಲ್ಪ ಬೇತೆ ಬೇತೆ ಕಾರ್ಯಕ್ರಮ ಮನ್ಪೇರೆ ಅವಕಾಶ ಉಂಡು. ಎಕಡೆ ಅಧ್ಯಕ್ಷರು ಪಾತ್ಯನಗ ಬಂಡೇರಿ ಆ ರೀತಿಯ ಕಾರ್ಯಕ್ರಮ ಆಯ್ತು ನನ್ನಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಪೂರ್ತಿಯಾದ ಸಹಕಾರ ಕೊರ್ಪ ತುಳುತ ಬುಳಚಿಲಿಗೆ ನಮ್ಮ ಯಾಪಲ ಐಕ್ಯತ ಬೆರಿಯ ಉಪ್ಪುನಕುಲು ಒಟ್ಟಾದ ನಮ್ಮ ತುಳು ಜನಪದ ದಿಪ್ಪು ಅಥವಾ ತುಳುಕು ಸಂಬಂಧಪಟ್ಟ ಒವೇ ರೀತಿಯ ಕಾರ್ಯಕ್ರಮ ಅನ್ಕೊಂಡು ನಾಡಲ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮ ಪೂರ್ತಿ ಸಹಕಾರ ಕೊರ್ಪುಣಂದು ಪಂತೇರು ಎಡ್ಡೆ ಬಾತ್ಯರ ದಾಯಂದ ಪಂಡಗ ಅಧ್ಯಕ್ಷರು ದಯಾನಂದ ಜಿ ಕತ್ತಲ್ ಸರ್ ಐತ ಪಿರೌಡೆ ಮಸ್ತು ವರ್ಷದಿಂಚಿ ಕೆಲಸ ಮಂಚದ ನಿನ್ನ ಅರ್ಹ ವ್ಯಕ್ತಿ ಈ ಒಂಜಿ ಅಕಾಡೆಮಿಗೆ ಅಧ್ಯಕ್ಷರಾದ ನಂಗೆ ತೆಗೆದೇರು ಒಟ್ಟಾದ ಐಟ್ ಇತ್ತಿನಂಚಿನ ಗೌರವವನ್ನು ಸದಸ್ಯರಲ್ಲ ಮಾತೆರೆಗ್ಲ ಬಹಳ ಉಮೇದುಡು ಒಟ್ಟಾದ ಮಾತಿನ ವಿಶ್ವಾಸಕ್ಕೆ ಚಂದ್ರ ಆರು ಪೋಂದುಳ್ಳೇರು ಒಟ್ಟಾದ ಬಾರಿ ಶಿವಕೊಡು ಕಾರ್ಯಕ್ರಮ ಆಯೋಜನೆ ಮನ್ಪೇರು. ಇನಿ ನಮ್ಮ ಮಹಾಬಲ್ ಶೆಟ್ಟಿ ಹರಿಕಥೆ ಪರಿಷತ್ತದ ಕರಿಣ ಒಂದು ಈ ಸರಿ 10ನೇ ವರ್ಷ ಹರಿಕಥೆ ಪರಿಷತ್ತದ 2018 ಐದೊಂದು ಪ್ರಾರಂಭ ಆಯ್ನಂಚಿನ ಸಂಸ್ಥೆ ದಯಂದ ಬಣ್ಣಗೆ ಯಾನು ಮಹಾಬಲಣ್ಣನ ಒಟ್ಟಿಗೆ ಬೇತೆ ಬೇತೆ ಯಾರು ಮನ್ಪುನಂಚಿನ ಕಾರ್ಯಕ್ರಮಗಳು ಎಪ್ಪುಣಗೆ ಯಾನು ಪೋತಿನೇ ಒಟ್ಟಾದ ಇಂಚಿತ್ತಿನ ಹಿರಿಯರು ಆ ಒಂಜಿ ಸಂಸ್ಕೃತಿನ ದಿವೊಂದು ಕೆಲಸ ಮಂತಂದು ಪೋನಾಗ ನಮ್ಮನಕಂತ ನಕ್ಲಿಗೆ ಆಯ್ತು ಒಟ್ಟಿಗೆ ಪೋದು ಆನಾತ್ ನಮ್ಮ ಭೌತಿಕವಾದ ಅಥವಾ ನಮ್ಮ ಮಾನಸಿಕವಾದ ನೆಮ್ಮದಿ ದಿಕ್ಕೆಲ್ಲ ಸಾಧ್ಯತೆ ಒಂದೊಂದು ಹರಿಕಥೆಗೆ ಎನ್ನಾಗ ನಮ್ಮ ತರಟು ಒವೇ ರೀತಿಯ ಒಂಜಿ ಚಿಂತೆ ಇತ್ತನಲ್ಲ ಅವು ಒಂದು ರೀತಿಯ ಕಥೆತ ಮೂಲಕ ನಂಗೆ ಮಸ್ತ್ ನೆಮ್ಮದಿ ಕೊರ್ಪುನಂಚಿನ ವಿಚಾರ ಲೈಟ್ ಬರ್ಪುಂಡು. ಒಟ್ಟಾದ ಇಂಚಿತ್ತಿನ ಕಾರ್ಯಕ್ರಮ ನಮ್ಮ ಪೂರ್ತಿಯಾದ ಪ್ರೋತ್ಸಾಹ ಕೊರ್ಕ ಇನ್ನು ಎಲ್ಲನ ಇಡಲಿಪಡಾದ ಒಂದು ಕಾರ್ಯಕ್ರಮದ ಬುಲ್ಪು ಅರ್ಲಾವಣಂಚಿನ ಅವಕಾಶ ಮಂತ್ ಕೊರ್ನೇಕ್ ಕಾರ್ಯಕ್ರಮಕ್ಕೆ ಚಾಲನೆ ಮನ್ಪೇರ ಅವಕಾಶ ಕೊಡ್ತಿನ ಮಾತ ಸಂಘಟಕರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಬಹಳ ಮುಖ್ಯವಾದ ಹಿರಿಯರು 2 ಜನ ಶಿವಾನಂದ ಕರ್ಕೇರ್ಲ ಮಹಾಬಲ್ ಶೆಟ್ಲ ಅಕ್ಲ ಆಶೀರ್ವಾದನ ಬೇಡೊಂದು ಬಹಳ ಮುಖ್ಯವಾದ ನಮ್ಮ ಒಂಜಿ ಕೊರೋನಾ ಕಣ್ಣಿಗೆ ತೋಜಂದಿನ ಒಂಜಿ
ವೈರಸ್ ಇನಿ ಮಂತಿನಂಚಿನ ಅನಾಹುತಡು ಮಸ್ತ್ ಕಾರ್ಯಕ್ರಮಲು ಇನಿ ಬೇತೆ ಬೇತೆ ರೀತಿ ಜನಕರು ಒಟ್ಟು ಸೇರಿಯರೆ ಮಸ್ತ್ ತೊಂದರೆ ಆಯ್ತು ನಾಡಲ ಈ ರೀತಿ ನಮ್ಮ ಮಾಧ್ಯಮದ ಮೂಲಕ ಜನಗಳಿಗೆ ಮುಟ್ಟವನಂಚಿನ ಕೆಲಸ ಮನ್ಪುನ ಮಸ್ತ್ ಜನಕ್ಕೆ ಅವು ಮುಟ್ಟು ನನಗೆ ಗೊತ್ತುಂಡು ಒಟ್ಟಾದ ಜಡ್ಡೆ ಕೆಲಸ ಮಾಧ್ಯಮ ಮಿತ್ರ ಮನ್ಸನಲ್ಲರು ಒಟ್ಟಾದ ಬಹಳ ಮುಖ್ಯವಾದ ತುಳುನಾಡದ ಬಹಳ ಕಾರಣಿಕದ ದೇವದೇವರಲ್ಲಿ ನಮ್ಮ ತುಳುನಾಡು ನಮ್ಮ ಯಾಪಲ ದೇವರನ್ನ ಪ್ರಾರ್ಥನೆ ಮನ್ನಾಗ ಒಂದು ನಿಮಿಷ ಈ ಕೊರೋನಾ ಮಹಾಮಾರಿಲ ಆಯ್ನಾತು ಬೇಗ ಈ ಜಗತ್ತಿನೇ ಬಿಡ್ದು ಮಾಯಾವಡು ಪಂಪಿನ ಲೆಕ್ಕಲ್ಲ ನಮ್ಮ ದೇವದೇವರ ಪ್ರಾರ್ಥನೆ ಮಲ್ಪಗ ಒಟ್ಟಾದ ಇಡೀ ಲೋಕಗೆ ಎಡ್ಡಾವಡು ಒಂದು ಪನೊಂದು ಅವಕಾಶಕ್ಕೆ ವಂದನೆ ಸಲ್ಲಿಸುವ ಒಂದು ರಡ್ಡು ಪಾತ್ರ ಉಂಟವೆ. ಹರಿಕಥಾ ಪರಿಷತ್ ಪೊರ್ಲುಡು ನಡಪೊಂದುಂಡು ಇನಿ ಹರಿಕತೆ ಜಿಲ್ಲೆಡು ನನಲ ಒರಿದನು ದಯಬಂಡ ಎಂಕುಲ್ ಮಾತ ಎಲ್ಯೊಪ್ಪುನಗ ಮಲಮಲ್ಲ ಮೇಧಾವಿ ಹರಿದಾಸರಿತ್ತೀರು ಪ್ರತಿ ಒಂಜಿ ಕಾರ್ಯಕ್ರಮಾಂಡಲ ಪ್ರತಿ ಒಂಜಿ ಲೇಸಾನಗಳ ಹರಿಕತೆ ಇತ್ತನು ಎಂಕುಲು ಎದೂರ್ಡು ಕುಲ ಇತ್ತ ಕಾಲಾನುಕ್ರಮೇಣ ನಾಟಕದ ಪ್ರಭಾವ ಯಕ್ಷಗಾನದ ಪ್ರಭಾವ ಯಕ್ಷಗಾನ ಒಂಜಿ 500 ತುಳು ಅವು ಒಂದು ಪಂಡು ಒಂಜಿ 500 ವರ್ಷದ ಇತಿಹಾಸ ಉಂಡು ನಾಟಕಕ್ಕೆ ಒಂಜಿ 100 ವರ್ಷದ ಇತಿಹಾಸ ಉಂಡು ತುಳು ರಂಗಭೂಮಿಗೆ ಐದು ಬೊಕ್ಕ ಈ ಹರಿಕತೆ ಪನ್ಪಿನ ಅಚ್ಯುತದಾಸರೇ ಕೇಶವದಾಸರೇನು ಬುಡುಂಡ ಐದು ಬೊಕ್ಕ ಮಲಮಲ್ಲ ಐದು ಬೊಕ್ಕ ಶ್ರೇಣಿ ಇತ್ತೀರಿ ಸಾಮುಗಿರಿತ್ತೀರಿ ಇಂಚಿನಕುಲು ಮಾತ ಮಲಮಲ್ಲ ಜನಕುಲು ಬುಡುಂಡ ಅಕಲ್ನಲ ಪ್ರಾಯ ದಂಗಿ ಬೊಕ್ಕ ಅಕುಲ್ಲ ಈ ಹರಿಕತೆಗೆ ಬರ್ಪುನ ಕಮ್ಮಿ ಆಂಡು ಅಂಚ ಅಚ್ಯುದಾಸರಿತ್ತೇರು ಅಚ್ಯುದಾಸರೆಲ್ಲ ಕರಿಪೋಯಿರು ಅರ್ನ ಪಲೈ ಕೇಶವದಾಸರು ಮೆಗ್ಗೆ ಕೇಶವದಾಸರು ಆರ್ಲ ಪರದೇಶ ಹೊಡಿತೇರು ಆರ್ಲ ಈ ಹರಿಕತೆಗೆ ಎಡ್ಡೆ ಬೇಲೆ ಮಂತಿ ನಕುಲು ಅಂಚ ಈ ಹರಿಕತೆ ನನ್ನ ಕಾಲ ಕರಿವುಂಡ ಅಂದು ಪನ್ನಗ ಹರಿಕತೆ ಪರಿಷತ್ತು ಬೇತೆ ಬೇತೆ ಜನಕ್ಲೇನು ಬೇತೆ ಬೇತೆ ಮೇಧಾವಿಲೇನು ಲೆತ್ತದು ಈ ಒಂಜಿ ಕಾರ್ಯಕ್ರಮವನ್ನು ವರ್ಷ ವರ್ಷ ಶರವು ಮಹಾಗಣಪತಿಡು ಗೌಜಿಡು ಮಲ್ತೊಂದಿತ್ತನು ಅಣ್ಣ ಈ ಸರಿ ಅವು ಆಯ್ಚಿ ಹರಿಕತೆ ದಾಯಬಂಡ ಮಸ್ತ್ ಜನ ಹಳ್ಳಿಡು ಒಂಜಿ ಪರ್ಬಾನಗ ಮಸ್ತ್ ಜನ ಮಸ್ತ್ ಆ ಲೇಸಿಗೆ ಬರ್ಪೀರು ದೇವರನ ಕತೆ ಆಧ್ಯಾತ್ಮಿಕ ಚಿಂತನೆ ಮನುಷ್ಯ ಬದುಕುಡಂಡ ನಮ್ಮ ಏತು ವ್ಯಾವಹಾರಿಕ ಜ್ಞಾನ ಹೊಡಿತಿಂಡಲ ಏತು ಕಾಸಿತ್ತಿಂಡಲ ಏತು ಪ್ರತಿಷ್ಠೆ ಇತ್ತಿಂಡಲ ಏತು ಪುದಾರಿತ್ತಿಂಡಲ ಆಧ್ಯಾತ್ಮಿಕ ಚಿಂತನೆ ಮನುಷ್ಯ ಗಿಜ್ಜಿಂದಾಂಡ ಆಯನ ಬದುಕು ಆತ ತತ್ತರ ಸರಿಯಾಯಿನ ಒಂದು ರೀತಿಡಿ ನಡಪುಚ್ಚಿ ನಮ್ಮ ಷಡ್ ವೈರಿಲಿ ಮಾತ ನಮ್ಮ ಎದುರು ಪಡೋದು ಪೋಪ ಈ ಷಡ್ ವೈರಿಲಿನ ಗೆಂದೋಡಾಂಡ ಆಧ್ಯಾತ್ಮಿಕ ಚಿಂತನೆ ಮನುಷ್ಯ ಮುಖ್ಯವಾದ ಬೋಡು ಹರಿದಾಸರ್ನ ಹರಿಕತೆಟ್ ಅವು ಎಂಚ ಉಪ್ಪಡಿಜ್ಜ ಅಂದೆ ಒಂಜಿ ಒಣಸದ ಲೇಸು ಆವಂದ ಅಂಚೆನೆ ಹರಿದಾಸರ್ನ ಹರಿಕತೆಟ್ ದೇವೇರಿನ ಜ್ಞಾನ ದೇವೇರಿನ ಅವತಾರ ದೇವೇರಿನ ಲೀಲೆ ಮುಂದೇನು ಮಾತ ವಿವರಣೆ ಮಲ್ತದು ಜನಕ್ಳಿಗೆ ಭಾರೀ ಸುಲಭದ ಭಾಷೆಡು ಅವು ಕನ್ನಡ ಆವಡು ತುಳು ಆವಡು ಸುಲಭದ ರೀತಿಡು ಹಾಸ್ಯ ಲೇಪಿತವಾದ ಸುರುಕೊಂಜಿ ಪೀಠಿಕೆನೇ ಆಗಲ್ಲ ಒಂಜಿ ಗಂಟೆ ಮುಟ್ಟುಂಡು ಹರಿದಾಸರ್ನ ಆ ಪೀಠಿಕೆಡ್ದು ಬೊಕ್ಕ ನಿಜವಾದ ಕಾಲ ಆ ಕತೆಗೆ ಬತ್ತದು ಅಂತವೀರು ಅಂಚ ಆ ಪೀಠಿಕೆಡು ಹಾಸ್ಯ ಅಚ್ಯುದಾಸರ್ನ ಆ ಹರಿಕತೆ ಕೇಂದಾಗ ನಂಗೆ ಏತು ಖುಷಿ ಆಪುಡು ರಾಮಾಯಣದ ಆವಡು ಐಟು ಬರ್ಪಿನ ಕಟ್ಟುಕತೆ ಆವಡು ಏತತ್ತು ಪೊರ್ಲುಡು ವಿವರಣೆ ಮಲ್ಪುನ ಐಟ ಒಂಜಿ ಹಾಸ್ಯ ಬನ್ನಗ ಜನಕ್ಲೇನು ಎದುರು ದುಮ್ಮು ಎಂಕುಲು ಪುರ ಎಲ್ಲಿಯಪ್ಪನ ಕುಲ್ದು ತೂಪಿನಿ ನೆಲಾಟ್ ಯಕ್ಷಗಾನ ಎಂಚ ನೆಲಾಟ್ ಕುಲ್ದು ತೂವೊಂದಿತ್ತಂಡ ತಿತ್ತನ ಎಂಕುಲು ಎಂಕ್ಲೇನ ಅಮ್ಮ ಅಲ್ಲಿ ಒಯ್ತು ನೆತೊಂದು ಬೋಂದಿತ್ತೀರು ಅಲ್ಪ ಕೆಲವು ಸರಿ ಕಣ್ಣು ಕೂರು ನಾವುಲೆ ಜಪ್ಪುನು ಬೊಕ್ಕ ಕೆಲವು ಸರಿ ಹರಿದಾಸರು ಮಾತ್ರ ಉಪ್ಪುಯಿರು ಎಂಕುಲು ಬೊಕ್ಕ ಜೈದಿನಕುಲು ಮಾತ್ರ ಅಂಚಿನ ಕಾಲಲ್ಲಿ ಇತ್ತು ದಯವಂಡ ಆ ಕ್ರಮೇಣ ಆ ಹರಿಕತೆಗೆ ಆತು ಬತ್ತು ಆಂಡ ಇತ್ತೆ ಹರಿಕತೆಗೆ ಬೇತೆ ಬೇತೆ ಐಕೊಂಜಿ ಎಕಾಡೆಮಿ ಪಂಡ ಎಕಾಡೆಮಿಲ ಮಲ್ಪೊಡೊಂದು ಐಕೊಂಜಿ ಪ್ರಸ್ತಾಪನೆ ಮಲ್ತುಂಡು ಐದು ಬೊಕ್ಕ ಅವಿನ ಹರಿಕತೆನು ಕಲ್ಪವನಂಚಿನ ಒಂಜಿ ತಾಯಿ ಬಂಡ ಈತು ಒಂಜಿ ಪುರಾತನ ಒಂಜಿ ಸಂಸ್ಕಾರ ಇತ್ತಿನಂಚಿನ ಪುರಾತನ ಸಂಸ್ಕೃತಿ ಇತ್ತಿನಂಚಿನ ದೇವೇರ್ನ ಒಂಜಿ ನುಡಿನು ಪನ್ಪುನಂಚಿನ ಒಂಜಿ ಹರಿಕತೆ ಒಂದಕ್ಕೊಂಜಿ ಸರಿಯಾಯಿನ ವ್ಯವಸ್ಥೆ ಬೋಡು ಒಂದು ನನದ ಪೀಳಿಗೆ ಇತ್ತೆ ಕೆಲವು ಜೋಕುಲು ಪುರ ಬೈದ
ಕೆಲವು ಜೋಕುಲು ಪನ್ಪ ಆಂಡ ಅವು ಬಿರೇಲ್ಡ್ ಲೆಕ್ಕ ಮಲ್ಪರೆ ಮಾತ್ರ ತಿಕ್ಕುವ ಒಂದು ಮಾತು ಶಾಲಾ ಕಾಲೇಜು ಒಂದು ಮಾತ ಒಂದೇ ಕೊಂಜಿ ಕ್ಲಾಸ್ ಆವಡು ಅಯ್ಯೋ ನಿಂಜಿ ಕಲ್ಪವನ ವ್ಯವಸ್ಥೆ ಆವಡು ಇತ್ತೆದಾದ ಮಂಡ ವಾ ಶಾಲೆಗಳ ಕಾಲೇಜ್ ಹಾಕಲಿಲ್ಲ ಹರಿಕತೆ ಉಂಡು ಒಂದೇ ಕೆಲವು ಶಾಲೆ ಗೊತ್ತು ಪೂಜಿ ಹರಿಕತೆ ಎಂಚಿನ ಎಂಕ್ಲೆಗೀತೆ ಪಾಠ ಕಲ್ಪನಾಗ ಹರಿಕತೆ ಪಂಡ ಇಂಚ ನಾಟಕ ಪಂಡ ಇಂಚ ಯಕ್ಷಗಾನ ಪಂಡ ಇಂಚ ಪನ್ಪಿನ ತಂದೆ ಉನ್ನೇನು ಮೂವತ್ತ ವ್ಯವಸ್ಥಿತ ರೀತಿ ಆವಡ್ದಾಂಡ ಶಾಲಾ ಕಾಲೇಜ್ ಇಡ್ಬೋದು ಈ ಬಗ್ಗೆ ಜೋಕಳಿಗೆ ತೆರಿಪವನ ನನದ ಪೀಳಿಗೆ ಒಂದೇನು ಒರಿಪಾವಡು ಇತ್ತೆ ಕೆಲವು ಹರಿದಾಸರು ನಮ್ಮ ಪರಿಷತ್ ಇತ್ತಿನ ಕುಲ್ಲ ಅಕಲ್ನ ಜೋಕ್ಲೆಗಳ ಕಲ್ಪಾದ ಜೋಕುಲ್ಲ ಹರಿಕತೆ ಮಲ್ತೊಂದುಲ್ಲೇರು ಒಂದು ಒಂಜಿ ನಾಂದಿ ಇಂಚೆನೆ ಶಾಲಾ ಕಾಲೇಜ್ ಇಡ್ಲ ಈ ಹರಿಕತೆ ಪನ್ಪಿನ ಒಂದು ವ್ಯವಸ್ಥಿತ ಎಂಜ ರಂಗಭೂಮಿ ಬುಲೆ ಒಂದು ಬೈದನ ಒಂಜಿ ಕಾಲಡು 100 ವರ್ಷ ಪಿರಪೋಯಂಡ ತುಳು ರಂಗಭೂಮಿ ನಲಪತ್ತದಿತ್ತು ದಾಲ ಇತ್ತೀಜಿ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ಉಡುಪಿಡು ಮೂಲು ಮಾಧವ ತಿಂಗಳಾಯರು ಬೂಕು ಅರ್ನ ಅಚ್ಚಾಯಿ ಬೊಕ್ಕನೆ ಸಾರತ್ತ ವರ್ಮನೂತ 34 ಮಂಗಳೂರು ಮಾಧವ ತಿಂಗಳಾಯರು ಅರ್ನ ಬೂಕು ಬತ್ತನು ಜನ ಮರಳು ನಾಟಕ 5 ಬೊಕ್ಕನೆ ನಾಟಕ ಪ್ರಚಾರ ಬತ್ತಡು ಅಂಚೆನೆ ಪ್ರತಿ ಒಂಜಿಲ ಅಕುಲೇ ಸ್ವಾತಂತ್ರ್ಯ ಹೋರಾಟಗೂ ಬಾಡದು ಬೇತೆ ಬೇತೆ ಗಂಗಸರ ಪರ್ಪಿನ ಬೇತು ಅಪ್ಪೆ ಮಾಮಿ ಮರ್ಮಲನ ಗಲಾಟೆ ಇಂಚಿನ ಪೂರ ಒಂಜಿ ವಿಷಯನು ದೆತೊಂದು ನಾಟಕ ಬರೆಯೊಂದಿತ್ತೀರು ಅಂಚಾದವರು ಪ್ರಸಿದ್ಧಿ ಆಡು 5 ಬೊಕ್ಕ ಹಾಸ್ಯ ಪ್ರಧಾನವಾಯಿನ ನಾಟಕ ಬತ್ತಡು ರಂಗಭೂಮಿ ಬತ್ತಡು ಹಾಸ್ಯ ಪ್ರಧಾನ ಇತ್ತ ಈ ನಿಲೆ ಉರ್ದುಂಡು ಐಕ್ ಅಂಚನೆ ಕಾಲಚಕ್ರ ಒಂಜಿ ಕಾಲೋಡು ಎಂಕಲ ಕಾಲೋಡು ಚಾರಿತ್ರಿಕ ಪೌರಾಣಿಕ ನಾಟಕ ಇತ್ತುಂಡು ಭಾರಿ ರೈಸೋಂದಿತ್ತುಂಡು ಅವು ಮಾತ ಪೋಂಡು ಕಾಲ ಪೋಂಡು ಐಟ್ ಬೊಕ್ಕ ಸಾಮಾಜಿಕ ನಾಟಕ ಬತ್ತುಂಡು ಐಟ್ ಬೊರಿಯ ವಿಲನ್ ಕಾರು ತುಂಡಾಪಿನಿ ನಟ್ಟುನು ಇಂಚಿನ ಪೂರವಿತ್ತುಂಡು ಮಾಮಿ ಮರ್ಮಲಿಗೆ ಗಲಾಟೆ ತೂಟೆ ಒಂಜ ಮಾಮಿ ತೂಟೆ ಇಜಡ ಮರ್ಮಲ್ ತೂಟೆ ಇಂಚಿನ ವಿಲನ್ ಬರ್ಪುನು ತೆಲಿಪುನು ವಿಕಾರವಾಯ್ತು ಇಂಚಿನ ಪೂರ ನಾಟಕಲು ಬತ್ತುಂಡು ಪರಿವರ್ತನೆ ಆಂಡು ಪರಿವರ್ತನೆ ಜಗದ ನಿಯಮ 5 ಬೊಕ್ಕ ಬತ್ತುಂಡು ಹಾಸ್ಯ ನಾಟಕ ಮಲ್ಲ ದಿಗ್ಗಜರು ಬತ್ತಿರು ದೇವದಾಸ್ ಕಾಪಿಕಾಡ್ ವಿಜಯಕುಮಾರ್ ಕೊಡಿಯಾಲ್ಬಾಯ್ ಕಿಶೋರ್ ಶೆಟ್ಟಿ ಇಂಚಿನ ಪೂರ ಮಸ್ತ್ ಕಲಾವಿದರು ಬತ್ತಿರು ಬೇತೆ ಬೇತೆಗಳು ನಾಟಕ ಬರೆಯ ರಂಗಭೂಮಿ ರೈಸ್ಡ್ ಅಂಚನೆ ಯಕ್ಷಗಾನ ಪಟ್ಟದ ಪದ್ಮಲೆ ಇಂಚಿನ ಪೂರ ತುಳುರ್ ಪ್ರಸಂಗೋಲು ಬತ್ತ ಎಡ್ಡೆ ರೈಸ್ಯ ಎಡ್ಡೆ ಕಾಸು ಬಲ್ತುಡು ತುಳು ರಂಗಭೂಮಿ ಎಡ್ಡೆ ಕಾಸು ಬಲ್ತುಡು ತುಳು ಸಿನಿಮಾ ಬತ್ತುಡು 125 ಸಿನಿಮಾಲು ಇನಿ ಮಾರ್ಕೆಟ್ ಇನಿ ಬೈದ 125 ನಾಟಕಗಳು ಸಿನಿಮಾಲು ಇನಿ ಬತ್ತು ಪೋಯ ನಾನಲ ಒಂಜಿ ಪೆಟ್ಟಿಗೆಡು 25 ಸಿನಿಮಾಲು ಈ ಕೊರೋನಾದ ಹತ್ರ ಒರಿದ ಒಂದು ಮಾತ ಬರೋಡು ಅಂಚನೆ ಹರಿಕತೆಗಳ ಇಂಚಿನ ಒಂಜಿ ಪರಿವರ್ತನೆ ಬರೋಡು ಜಗದ ನಿಯಮ ಪರಿವರ್ತನೆ ಒಂದು ಬರೋಡಂಡ ನನದ ಪೀಳಿಗೆಗೆ ಶಾಲಾ ಕಾಲೇಜಿಗೆ ಪೋದು ಅವು ಪ್ರಚಾರ ಮಲ್ಪೋಡು ಇದು ಎಂಕಲು ತುಳುಕು ಪಾಡ್ದ ಪೀಠಿಕೆ ಎಂಕಲ ಯಾನು MA ಯೂನಿವರ್ಸಿಟಿ ಕಾಲೇಜು MA ಬಯ್ಯದ ಈವ್ನಿಂಗ್ ಕಾಲೇಜು 2ನೇ ವರ್ಷದ ಕಲ್ತೊಂದುಲ್ಲೆ ತುಳು MA ಆಂಡ್ ನಾನು ಒಂಜಿ ಪರೀಕ್ಷೆ ಮುರಾಣಿ ಪೋಸ್ಟ್ ಪೋನ್ 21 ಪಾಡ್ದೀರು ಎನ್ನ ಮಾತ ಪರೀಕ್ಷೆ ಅಂಡ ಇಡ್ಬೇಕ ಯಾನೊಂಜಿ MA ಡಿಗ್ರಿ ಈ ಪ್ರಾಯುಡ್ಲ ಬರವ ರಾಮಕಿರೋಡಿ ಅನ್ನೊಂಜಿ ನಾಟಕ ಬರೆದಿತ್ತೀರು 1968 ಸಾರಥ ವರ್ಮನೂತ ಅಜ್ಪತ್ತೇನ್ಮೋಡು ಅಂಚ ಯಾನ್ಲ ಇತ್ತೆ ಎಂಕ್ ಇಲ್ಲದ ಕುಲ್ಕೇನ್ವೇರಿ ಈ ಪ್ರಾಯುಡ್ಲ ಇರೆಗೆ ಬರವ ಅಂಚ ಕಲ್ತೊಂದಿಲ್ಲ ಐಕ್ ಇತ್ತೆ ಎಂಕುಲು ಪಿದಾಯಿ ಬರ್ಪ ಎಂಕುಲು MA ಡಿಗ್ರಿ ದೆತ್ತೊಂದು ಪಿದಾಯಿ ಬರ್ಪ ಎಂಕುಲೇಟ್ 14 ಜನ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಪಿದಾಯಿ ಬರೋದಿಲ್ಲ ಫಸ್ಟ್ ಇಯರ್ ಇರುವ ಜನಕುಲೆ ಎಂಕುಲಿಗೆ ಟೀಚಿಂಗ್ ಮಾಡತ್ತೆ ಬತ್ತದು ಖಾಲಿ ಬತ್ತದು ಯಾನು MA ಪಂಡಾಪುಡ ಈರು MA ಮಲ್ತ ದಾದ ಮಲ್ತಾರೆ ಬಂದು ಕೇಳಿಡ ಐಕ್ ಎಂಕಲ್ನ ಕೋಆರ್ಡಿನೇಟರ್ ನಿಮ್ಮ ಇಂಕ್ಲೈನ್ ಪೂರಳೆತ್ತದು ಮಾತ ಒಂಜಿ ಕಾಲೇಜಿಗೆ ಒರಿ ಏರಿಯಾ ರೆಪ್ರೆಸೆಂಟೇಟಿವ್ ಏನಾನು ಯೂನಿವರ್ಸಿಟಿ ಕಾಲೇಜಿಗೆ ಪಡ್ದಿರು ಈವ್ನಿಂಗ್ ಹತ್ತು ಡೇ ಕಾಲೇಜ್ ಯೂನಿವರ್ಸಿಟಿಗೆ ಅಲ್ಪ ತುಳು ಫಾರ್ಮೇಷನ್ ಮಲ್ತದು ತುಳು ಕಲ್ಪವರಂಚಿನ ವ್ಯವಸ್ಥೆ ಮಲ್ಪಡ ಅಂಚೆ ಮಾತ ಕಾಲೇಜಿಗಳ 14 ಜನಕ್ಕುಲ ಜವಾಬ್ದಾರಿ ಕೊಡ್ತೀರು ಕತ್ತಲ್ ಸರ್
ಅಂಚ ತುಳುತ ಬೇಳೆ ಅವಡು ಒಂದು ತುಳು ಎಕಾಡೆಮಿ ಪ್ರಯತ್ನ ಮಲ್ತಿನೇಟ್ ತುಳು ಎಮ್ಮೆಲ ಎಕಾಡೆಮಿ ಪ್ರಯತ್ನ ಮಲ್ತಿನೇಟ್ ಬತ್ತೀನಿ ಎಕಾಡೆಮಿ ಭಾರಿ ಭಾರಿ ಪ್ರಯತ್ನ ಮಲ್ತು ತುಳು ಎಕಾಡೆಮಿ ಆಂಡೆ ಅಂಚೆನೆ ತುಳು ಎಮ್ಮೆ ಆಂಡ್ ನನ್ನೆಲ್ಲ PUCಗೆ ಬರೋಡು ಡಿಗ್ರಿಗೆ ತುಳು ಕಲ್ಪವನ ರೆಕಾಗ್ನೈಸ್ಡ್ ಗೌರ್ಮೆಂಟ್ ಒಂಜಿ ಪಾಠ ಇತ್ತೆ SSLC ಮುಟ್ಟ ತುಳುನು ಕಲ್ಪವನ್ನುಳ್ಳೇದು ಅಂಚೆನೆ ಡಿಗ್ರಿಗೆ ಬರೋಡು PUCಗೆ ಬರೋಡು ಕತ್ತಲ್ ಸಾರಡೆ ಅನ್ ಕೇಣಿಯೆ PUCದ ದಾದ ಅಂಡು ಅವು ಎಂಕರು ಉಪ್ಪುನಾಗ ಪುಟ್ಟ ಪಾದಿತ್ತಡು ಗೌರ್ಮೆಂಟ್ಗೆ ಅವು ಬರ್ಪುಣ್ ನೆಕ್ಸ್ಟ್ ಟೈಮ್ ಬರ್ಪುಣ್ ಒಂದು ಪಂಡೀರು ಅಂಚೆನೆ ಡಿಗ್ರಿಗಳ ಬರೋಡು ತುಳು ನಮ್ಮ ಪಂಚ ದ್ರಾವಿಡ ಭಾಷೆಡು ಒಂಜಿ ತಮಿಳ್ ಆಯ್ಬಕ್ಕ ನಮ ತುಳುವೇರು ಪುರಾತನ ಭಾಷೆ ತುಳು ಆಂಡ ನೆಲಪತ್ತು ಪೋಂಡು ಮಾತೆಲ್ಲ ತೋರ್ತಿನತ ಲಿಪಿ ಉಂಡು ಸ್ವಾಮಿ 500 ವರ್ಷದ ಓಲೆಗರಿಟ್ಟು ಬರಿತಿನಂಚಿನ ರಾಮಾಯಣವುಲ್ಲ ಯಕ್ಷಗಾನ ಪ್ರಸಂಗಲುಲ್ಲ ಇನಿಕೋಡದತ್ತು ತುಳು 2000 ವರ್ಷದ ಪಿರಾಕಡೆ ನಮ್ಮ ತುಳುನಾಡು ಈ ಪಂಚ ದ್ರಾವಿಡ ಭಾಷೆಡು ಒಂಜಾದು ಮೆರೆಯಿನಂಚಿನ ತುಳು ಇನಿ ನಮರ್ದಾತ್ರನೇ ಅವು ಅಡಿಪತ್ ಮಠತ ಉಡುಪಿದ ಮಠಟ್ ತುಳುಟು ಲೆಕ್ಕ ಬರೆ ಒಂದಿತ್ತೇರು ಈ ಮಠತ ಭಟ್ರನ ಕೊಲ್ಕೊಂಡೋಯ್ಪೋಯಿನ ಅಂಚಿನ ತುಳು ಕೇರಳಗೆ ಅವಳು ಅಕಲು ಪೋಯಿನಂಚಿನ ಪುರೋಹಿತರಾದು ಪೋಯಿನಪಗ ಸೊಂಟೋಡು ಕಟೊಂದು ಪೋಯಿನಂಚಿನ ಈ ತುಳು ಲಿಪಿ ಅವಳು ತುಯ್ಯರು ಅಕಲು ಬ್ರಾಹ್ಮಣ ಭಾಷೆಯನ್ನು ತುಳುಟು ಬರೆ ಒಂದಿತ್ತೇರು ಮಂತ್ರೋಡು ಮುಲ್ತು ಪೋಯಿನ ಅವಳು ತುಯ್ಯರು ಒಂದು ಎಡ್ಡೆ ಭಾಷೆ ಕೇರಳ ಲಿಪಿಲ ನಮ್ಮ ತುಳು ಲಿಪಿಲ ಎಲ್ಲ ತೂದಿತ್ತಂಡ ಎಂಕೊಂಜಿತ ಬೂಕ್ ಕೊರಿಯರು ಲಿಪಿತ ಬೂಕ್ ಅವೇನು ಮೂಲ ಅಕಾಡೆಮಿ ಉಂಡು ಓ ತೂಲೆ ಕೇರಳ ಲಿಪಿಲ ಕೇರಳದ ಕುಳಿತ ಬೇಜಾರು ಮಲ್ಪೊಡ್ಜಿ ಇತ್ತಿನೇನು ಪಂಡೀನಿ ನಾನು ಪಂಡ MA ಸ್ಟೂಡೆಂಟ್ ಆಯ್ನೇಟ್ ಆತರ ಎಂಕ ಪೂರ ಒಂದು ಕಲ್ತದೆ ಅಂಚಾದು ಕೇರಳ ಲಿಪಿಲ ನಮ್ಮ ತುಳು ಲಿಪಿಲ ಉಂಜೇಲಕ ಭಾರಿ ಸಾಮ್ಯತೆ ಅಣ್ಣ ಏರಿಗಳ ಉಂದೆತ್ತ ಉಳ್ಳಗುಟ್ಟು ಗೊತ್ತಿಜ್ಜಿ ಮಾತೆಲ್ಲ ಪನ್ಪುಂದಾನೆ ತುಳು ಎಂಚಿನ ತುಳು ಪಾತೆರು ಭಾಷೆ ಅವು ಬರೆಪು ಭಾಷೆ ಅತ್ತು ಐಟ್ ಸಾಹಿತ್ಯ ಇಜ್ಜಿ ಐಟ್ ಗ್ರಂಥ ಇಜ್ಜಿ ಐಟ್ ಮಲ್ಲ ಮೇಧಾವಿನಕುಲು ಬೈಜೇರು ಐಟ್ ಮಲ್ಲ ಜನಕುಲು ಉಂಡಾತಿಜೇರು ಪನ್ಪಿನೊಂಜಿ ತಪ್ಪು ಕಲ್ಪನೆ ಆಂಡ ಇತ್ತೆ ಮಾತೆರೆಗಳು ಗೊತ್ತಾತುಂಡು ತುಳುಕು ಮಾನ್ಯತೆ ಇಜ್ಜಿ ಎನ್ಮನೆ ಪರಿಚಯದೋಡು ಸೇರ್ದಿಜ್ಜಿ ಮಾತೆಲ್ಲ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅಕಾಡೆಮಿದ ಅಧ್ಯಕ್ಷರು ಮುಖ್ಯ ಆ ಗುರಿ ದಿವೊಂದೇರು ಎನ್ಮನೆ ಪರಿಚಯದ ಬರಡೇದ್ದು ಏತು ಸಮ್ಮೇಳನದ ಗೋಷ್ಠಿಡು ಪಣ್ಣು ಎಂಗ್ಲಿಗೆ ಒಂಜಿ ಮಾನ್ಯತೆ ಕೊರ್ಲಿ ಏತು ಕಡೆಟ್ ಪೋಂಡು ವಾಜಪೇಯಿ ಇಪ್ಪುನಾಗ ವಾಜಪೇಯಿ ನಡೆಯಲ್ಲ ಪೋಯರು ವೀರೇಂದ್ರ ಹೆಗ್ಡೇರು ಅವಲ್ಲ ಮನವಿ ಮಲ್ತೀರು ಕೊರ್ಕ ಅಂದ್ಪಂಡು ಆಂಡ 4 ಭಾಷೆ 4 ಭಾಷೆ ರೆಕಾಗ್ನೈಸ್ ಮಲ್ಪುನಾಗ ನಮ್ಮ ಭಾಷೆಗೆ ಅಧಿಕೃತವಾದ ಒಂಜಿ ಎನ್ಮನೆ ಪರಿಚಯದೊಡು ಸೇರೆ ಭಾರಿ ಅವಕಾಶ ಇತ್ತು ಅಂಡ ನಮನಿ ಪಿರಜಾರಿಯ ನಮ್ಮ ರಾಜಕಾರಣಿ ನಕಲು ಅವೇನು ದುಂಬು ಕೊಡೋದು ಉಂತವನಾತು ಸಾಮರ್ಥ್ಯ ಅಕಲಡ ಯಾಯ್ಜಿ ಎಲೆಯ ಭಾಷೆಲು ಬೂಡೋ ಇಂಚಿನ ಪೂರ ಭಾಷೆಲು ಉತ್ತರ ಭಾರತದ ಬಜಿ ಎಲೆಯ ನಮ್ಮ ಭಾಷೆಡು 1 ಕೋಟಿ ಜನ ಜಗತ್ತದಾದ್ಯಂತ ಜನಕುಲು ಲೇರು ತುಳು ಪಾತ್ರ ಅಂಡ ಇನಿ ತುಳು ಬಡವಾತುಂಡು ನಾನ ಆಂಡ ಇತ್ತೆ ಮಾತ್ರ ಗೊತ್ತಾತುಂಡು ನನ್ನ ತುಳು ಲಕದುಂತುಂಡು ಪನ್ಪಿನಿಗೆ ಸಂಶಯ ಇಜ್ಜಿ ಅಂಚಾದು ಹೆಚ್ಚ ಪಾತ್ರಜ್ಜಿ ನನ್ನ ಹರಿಕತೆ ಕಾರ್ಯಕ್ರಮ ಉಂಡು ನನ್ನ ಹರಿದಾಸರು ಪಾತ್ರ ಉಂಡು ಹರಿದಾಸರೆಡು ದುಂಬು ಎನ್ನ ಪೀಠಿಗೆ ದಾಯೆ ಹರಿದಾಸರಿಗೆ ಅಂಚಾದು ಹರಿದಾಸರು ನಾ ಪೀಠಿಕೆ ಎನ್ನ ಪೀಠಿಗೆ ಹರಿದಾಸರೆಡು ದುಂಬು ಎನ್ನ ಪೀಠಿಕೆಯನ್ನು ಬಂದು ಮಲ್ತದ್ದು ಎಂಕ್ ನನ್ನೊಂದ್ಸರಿ ಅಕಾಡೆಮಿಗೆ ಬರೆಯರೆ ಅವಕಾಶ ಕೊರಿಯರು ದಯಾನಂದ ಕತ್ತಲ್ ಸಾರ್ಲ ಹರಿಕಥಾ ಪರಿಷತ್ಲ ನಿಕುಲ್ಲ ನೋಡು ಇಂಚೇನೆ ನಾನು 3 ವರ್ಷ ಉಳ್ಳೇರು ಹರಿದಾಸಿ ಅಚ್ಚು ನೇರು ದಯಾನಂದೇರು ಅಪ್ಪಗ ಅವಕಾಶ ತಿಕ್ಕ ನಾ ಬರೋಂದೆಪ್ಪುನು ಅಂಚಾದು ಎಂಕ್ ಒಂಜಿ ಅವಕಾಶ ಕೊರ್ನಿಕ್ ಒಂಜಿ ರಡ್ಡು ಪಾತ್ರನಿಕ್ ಪಾತ್ರ ಅವಕಾಶ ಕೊರ್ನಿಕ್ ನಿಕುಲ್ ಮಾತ ಎನ್ನ ಈ ಒಂಜಿ ಭಾಷಣನು ಕೇನ್ನಿಕ್ ದಾದರ್ನಲ್ಲ ತಪ್ಪು ಇತ್ತುಂಡ ಹೆಚ್ಚು ಕಡಿಮೆ ಇತ್ತುಂಡ ದಯವಂಡ ಒಂಜಿ ಜೋಕುಲಾಂಡ ಮಲ್ಲೆಜ್ಜ ತಪ್ಪು ಮಲ್ಪುನಿ ಆನ್ ಬಂಡ ಅವಂತೆ ಪ್ರಾಯದ ಐತಿ
ಇತ್ತೆ ಅಂಬ್ರೆಟ್ ಇಂಬ್ರೆಟ್ ಆಪುಡು ಒನ್ ಪೇರು ಅರಳು ಮರಳು ಒನ್ ಪೇರು ಅಂಡ ಅರಳು ಮರಳಿ ಅರಳು ಅವೇನು ಇತ್ತವಂತೆ ತಿರ್ಗಾದಿರು ಚೇಂಜ್ ಅಂಚಾದಂತೆ ಕೋಲಾರ ಕುತ್ತಾಪುಡು ಮರಳಿ ಅರಳು ಮರಳು ಹತ್ತು ಅಂಚಾದಂತೆ ಬದಲಾವಣೆ ಮಾಡ್ತದೆ. ಅವಕಾಶ ಕೊನೆಗೆ ನನ್ನವರ ಸೊಲ್ಮೆ ಸಂದ ಎನ್ನ ಪಾತ್ರ ಜೈ ಹಿಂದ್. ಸಂಗೀತೋಡು ಲೀನಾತಿರು ಈ ಮಾತ ದುಃಖದ ನಡುಟು ನಮ್ಮ ಕೋಡದಿನದ ಕಾರ್ಯಕ್ರಮ ಬಾಕಿ ಆದಿತ್ತುಂಡು. ಇನ್ನು ಬಾರಿ ವಿಶೇಷವಾದ ಸರಿಯಾದ 5 ಗಂಟೆಗೆ ಯೋಗಾಯನ ಶುರುವಾಪು ನಮ್ಮ ನಿರಂತರ ಆಯನನೇ ಹರಿಕತೆ ಬರ್ಬ ಯೋಗ ಬರ್ಬ ನಡಪೆರಂಡು ಅಂಚಾದ 3 ಗಂಟೆಗೆ ಆಯ್ಡನ 3:45 ಶುರುವಾತುಂಡು ತೆ 4:15 ಗಂಟೆ ಆತುಂಡು. ವೇದಿಕೆಡೆ ಇಂಥ ದಿನ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡಪಾದ ಕೊರ್ನಂಚಿತ್ತಿನ ಎಂಕಲ್ನ ರವೀಂದ್ರ ಉಳಿದುಟ್ಟು ಮೆರಡ ನನಲಾತ ಎಂಕ್ಲಿಗೆ ಸಹಕಾರ ಆಯ್ರಂಡು ದಾಯಕೆಂಡ ರವೀಂದ್ರಣ್ಣ ಇತ್ತ ಮೇರಿ ಎಂಚಿನ ಪೂರ ತುಡಿತ ಬಂಡೆರ ವಾರನ ಬೇನೆ ತುಳು ಭಾಷೆಗಾಯಿನಂಚಿತ್ತಿನ ಒಂಜಿ ತುಳಿತಳು ನೆನ ಪೂರ ದುಂಬದಿನ ಮಾತ ತುಡುವೇರು ಒಟ್ಟಾದ ಸರಿಮಲ್ಪೆರಂಡು ರವೀಂದ್ರ ಶೆಟ್ಟನ ಉಳಿದೊಟ್ರನ ಸಹಕಾರಣ ಈ ಮುಖೇನ ಕೇನಬೆ ಪರಿಪೂರ್ಣವಾದಿರು ಸಹಕಾರ ಕೊರಡು ಆರು ತುಳು ಭಾಷೆಗೆ ಬಡದ ಮಸ್ತ್ ಬೆಂದಿನಾರ ಮರಣೆ ಹರಿಕತೆ ಅರ್ನ ಉಲ್ಲಾತಂಡು ವರ್ಷ ತುಳು ಪರ್ಬಾರ್ ಮಲ್ತೊಂದುಳ್ಳೇರು ಕನ್ನಡಗಳ ಬಡಪನ ಕೊಡುಗೆ ಕೊಡ್ತಾರೆ. ಅದಕ್ಕೆ ಸೊಲ್ಮೇಲು ಅಂಚನೆ ಎಂಕಲ ಹಿರಿಯರು ರಂಗ ನಿರ್ದೇಶಕರು ಇನ್ನತ ದಿನ ಇನಿ ಮಾತ್ರ ಹತ್ತು 2 ದಿನ ಹತ್ತು ಈ ನಿರಂತರವಾದ ಬರೋಂದಿಪ್ಪಾರ ನಲ್ಲ ಕಾರ್ಯಕ್ರಮಕ್ಕೆ ಲೆಪ್ಪೆ ದುಂಬದ ದಿನಕ್ಲೆಡು ಈರೊಂಜಿ ಎಮ್ಮೆ ಶಿಕ್ಷಕೆ ಅದು ಇರು ಎಂಕಲ ಮೂಲ ತರಗತಿ ಮಲ್ಪ ಸತ್ಯ ಅವಿನ ತರಗತಿ ಮಲ್ಪ ಆ ತರಗತಿಗೆ ಇರೆಗೆ ಕಾಂಡಿಡ್ದು ಬಯ್ಯ ಮುಟ್ಟ ಒಂಜಿ ಜೋಕ್ಲೆಗೆ ತರಬೇತಿ ಕೊರ್ಪುನ ಸಂದರ್ಭಡು ಎಮ್ಮೆ ಡೇರ್ಪುರ ಶಿಕ್ಷಕರ ನಿಕ್ಲೆ ಮಾತೆರೆಗಳ ಅವಕಾಶ ಅಕಾಡೆಮಿಡ್ ಕೊರ್ಪುಂಡು ಬೊಕೊಂಜಿ ಸಂಗತಿ ದಾದ ಕೆಂಡ ಇಂಥ ದಿನ ತುಳು ಅಕಾಡೆಮಿ ಪ್ರಯತ್ನ ಮಲ್ತದು ನಮಕ್ ತೃತೀಯ ಐಚ್ಛಿಕ ಭಾಷೆ ಮಲ್ತಂಡು PUC ಮಲ್ತೊಂದುಂಡು ಎಮ್ಮೆಗೆ ಬರಲ್ಲ ಕಾರಣ ತುಳು ಅಕಾಡೆಮಿಯೇ ಅಂಡ ಅಟ್ಟೋಗಬೋದು ಮುಟ್ಟು ಮಿತರದಾಯ್ಬಕ್ಕೆ ಅಕುಲೊಂಚೂರು ಪಿರ ತಿರುಗು ತುಯ್ಯೆರಡು ಅಕಾಡೆಮಿನ ಬಾರಿ ಎಡ್ಡೆ ಇನ್ನೇ ಪಠ್ಯ ಮಲ್ತದು ಮಲ್ಪುನ ಸಂದರ್ಭ ನಮ್ಮ ವಿಶ್ವವಿದ್ಯಾನಿಲಯದ ಎಂಕುಲು ದಮ್ಮಯ್ಯ ಬಾಡ್ ನಂಚಿತನ ಪರಿಸ್ಥಿತಿ ಆಪುಂಡು ಅವಳು ಮಾತ ವ್ಯವಸ್ಥೆಯಲ್ಲಿ ಎತ್ತಂಡ ಇಂಚೆ ತೂಪುನ ಪರಿಸ್ಥಿತಿ ಇಜ್ಜಿ ಬಕ ಅವು ಅಂಚೆ ಬೋಪರೆ ಅಟ್ಟೋಡು ಮಿತ್ತು ಬೋದ ಹೋಗಲ್ಲ ಎಂಚಿ ಬಡ್ಚಿ ಅಂಚದು ಆತೆ ಅಂಡ್ಲ ತೊಂದರೆ ಅಜ್ಜಿ ತುಳಿತ ಬೇಲೆ ಆಪುಂಡತೆ ಎಂಗ್ಲೆ ಭಾರಿ ಖುಷಿ ಇನ್ನಿತ್ತ ದಿನ ಎಮ್ಮೆಡು ಮಸ್ತ್ ಜನ ವಿದ್ಯಾರ್ಥಿಗಳು ಬಿದಾಯರು ಅವಳ ಹಿರಿಯ ವಿದ್ಯಾರ್ಥಿಗಳು ಬಿದಾಯ ಬರ್ಪೇರು ಭಾರಿ ಸಂತೋಷ ನಿಖಲ್ನ ಅಕಾಡೆಮಿಡ್ ಐಕ್ ಬೋಡಾಪನಂಚಿತ್ತನ ತುಂಬದ ದಿನಕ್ಲೆಡ್ ವ್ಯವಸ್ಥೆಗೆ ಯೋಜನೆ ಪಾಡ್ದ ಆರ್ನ ಇರ್ನ ಆಶೀರ್ವಾದ ಎಂಗ್ಲೊಟ್ಟಿಗೆ ಗ್ಯಾಪಲ ಬೋರ್ಡ್ ಪಣದ ಕೆಂಡನ್ಬ ಮಹಾಬಲ ಶೆಟ್ಲ ನಮಕ್ ಇನ್ನಿತ್ತ ದಿನ ಗುರುಕಾರ್ಮದ ನಿಲ್ಟ ಬಾರಿ ಪೊರೋಡು ಈ ಕಾರ್ಯಕ್ರಮ ನಡಪಾದ ಕೊರಿ ಎರಗಲ ಅಂಚೆ ನಿಟ್ಟೆ ಶಶಿಧರ ಶೆಟ್ರೆಗಳ ಅಂಚನೆ ಮಾಧ್ಯಮದ ಮುಖೇನ ಈ ಹರಿಕತೆನ ತೂಪನಕಲು ಮಾಧ್ಯಮದ ಮಿತ್ರರಿಗೆ ಸೇದಿನಂಚಿತ್ತನ ಮಾತ ಬಂಧುಳೆಗೆ ಅಧ್ಯಕ್ಷ ನುಡಿಲ ಅಂದು ಸೊಲ್ಮೆ ಸಂದೈತಲ ಅಂದು ಒಂಜೇ ಪಾತ್ರೆಗೂ ಸೊಲ್ಮೆ ಸಂದೈತ ಮಲ್ತೊಂದು ಈ ಹರಿಕತೆ ಪರಿಷತ್ತದ 4ನೇ ದಿನದ ಈ ಒಂಜಿ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೀರಳ್ಳು ನಡಪನ ಉಚ್ಚೆಗೂ ಸಭಾ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ನನ್ನ ದುಂಬುಗು ಬಾರಿ ಪೊರುಡು ಹರಿಕತೆ ನಡಪೆರಂಡು.